ಓಂ ಶಾಂತಿ. ಮುರಳಿ ದಿನಾಂಕವಾದಂದು 4/12/25 ಉಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕ್ಲೆ ಇತ್ತೆನಿಗ್ಲೆಗೆ ಬಾಬನ ಮೂಲಕ ದಿವ್ಯ ದೃಷ್ಟಿ ತೆಗೆದನು. ಆ ದಿವ್ಯ ದೃಷ್ಟಿಯಿದೆ ಆತ್ಮ ಬೊಕ್ಕ ಪರಮಾತ್ಮನ ತೋಪರ. ಪ್ರಶ್ನೆ: ಡ್ರಾಮದ ವಾಹ ರಹಸ್ಯನು ತೆರೆಯೊಂದು ಪುನಕ್ಲು ವಾ ಸಲಹೆಯನ್ನು ಎರಗಲ ಕೊರಪುಜೇರು. ಉತ್ತರ: ಡ್ರಾಮ ರಿಂಚಿನ ಮಾತ ಕಳೆದುಕೊಂಡು ಅವು ಕೂಡ ತಪ್ಪಂದೆ ಪುನರಾವರ್ತನೆ ಆಪನು ಬಂದು ತೆರೆಯುನ್ನಕಲು ಏಪಲ ಏರೆಗ್ಲ ಭಕ್ತಿನ ಬುಡುಪುನ ಸಲಹೆಯನ್ನು ಕೊರಪುಜೇರು. ಏ ಪಕ್ಕಲ ಬುದ್ಧಿಡು ಜ್ಞಾನ ಎಡ್ಡೆ ಕುಲ್ಲುಂಡು ಎಂಕುಲು ಆತ್ಮ ಅದುಲ್ಲ ಎಂಕುಲು ಬೇಹದ್ದದ ಬಾಬಡ್ದು ಆಸ್ತಿನ ಪಡೆಯುಡು ಬಂದು ಏಪ ಬೇಹದ್ದದ ಬಾಬನ ಪರಿಚಯ ದಿಕ್ಕುನು ಅಪಗ ಹದ್ದದ ಪಾತ್ರಗಳು ಸತ ಸಮಾಪ್ತಿ ಅಪನು. ಓಂ ಶಾಂತಿ. ತಮ್ಮ ಆತ್ಮದ ಸ್ವಧರ್ಮಡು ಕುಲ್ದರ ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕ್ಲನೊಟ್ಟಿಗೆ ಕೇನ್ವೇರು ದೇಪಂಡ ಇನ್ನುವಂತೂ ಜೋಕ್ಲೆ ತೆರಿದುಂಡು ಉರಿಯೇ ಬೇಹದ್ದದ ಬಾಬಾ ತುಲ್ಲಿರು. ಅರೆಗೆ ಆತ್ಮ ಬಂದು ಪನೋಡಾಪುಂಡು ಅಂಡ ಕೇವಲ ಅರೆಗೆ ಪರಮ ಆತ್ಮ ಬಂದು ಪನೋಡಾಪುಂಡು. ಪರಮಾತ್ಮೆ ಖಂಡಿತ ಉಳ್ಳೇರು. ಪರಮಾತ್ಮೆನ ಇಜ್ಜಿ ಬಂದು ಪನ್ಪುಚೇರು. ಪರಮಾತ್ಮ ಪಂಡ ಪರಮ ಆತ್ಮ ಇಂದೆಲ್ಲ ತೆರಿಪೋಡಾಪನು ತಬ್ಬಿಬ್ಬ ಎರಬಲ್ಲಿ ದೇಪಂಡ 5,000 ವರ್ಷದ ಸುರುಕ್ಲ ಸಾಹಿ ಜ್ಞಾನವನ್ನು ಎಣಿಕಲು ಕೇಂದರು. ಆತ್ಮನೆ ಕೇನುಂಡತ್ತೆ. ಆತ್ಮನೆ ಮಸ್ತ್ ಇಲ್ಲೆವು ಸೂಕ್ಷ್ಮವಾದುಂಡು. ಐನೇ ಕಣ್ಣಿರ್ದು ತೀಯರೆ ಸಾತ್ಯಚ್ಚಿ ಆತ್ಮನಿತ್ತೆ ಈ ಕಣ್ಣಿರ್ದು ತೂಪುನಂಚಿನ ಮನುಷ್ಯರು ಎರ್ಲ ಇಚ್ಚಿ ತೋಜುಡು ಅಂಡ ದಿವ್ಯ ದೃಷ್ಟಿ ಹಿಡಿದು ಮಾತ್ರ ಅವಲ ಡ್ರಾಮಾ ಪ್ಲಾನಾನುಸಾರ ತೆರಿವನ್ಲೆ ಎರೆಗಾಂಡಲ ಆತ್ಮದ ಸಾಕ್ಷಾತ್ಕಾರಪ್ಪನು ಎಂಚ ಬೇತೆಕ್ನ ವಸ್ತು ತೋಜುಂಡು. ಭಕ್ತಿ ಮಾರ್ಗೋಡ್ಲ ಸಾಕ್ಷಾತ್ಕಾರಪ್ಪನತ್ತೆ ಅವು ಈ ಕಣ್ಣರ್ದೆ ಆ ದಿವ್ಯ ದೃಷ್ಟಿ ದಿಕ್ಕುನು ಐದು ಚೈತನ್ಯುಡು ತೂಪಿರು ಆತ್ಮಕ್ಕೂ ಜ್ಞಾನದ ಚಕ್ಷು ದಿಕ್ಕುನು ಇಂದೇತ ಆಧಾರಡ್ದು ತೂಪೇರು ಅಂಡ ಧ್ಯಾನುಡು ಮಾತ್ರ ಭಕ್ತಿ ಮಾರ್ಗೋಡು ಮಸ್ತ್ ಭಕ್ತಿ ಮಾಡ್ಪೇರು ಅಪಗ ಸಾಕ್ಷಾತ್ಕಾರ ಆಗುನು. ಎಂಚ ಮೀರಾಗ ಸಾಕ್ಷಾತ್ಕಾರ ನರ್ತನ ಮಲ್ತೊಂದಿತ್ತಿರು ವೈಕುಂಠ ಅಂತ ಇಜ್ಜಾಂಡು ಐನು ಆಜೆ ನೋದು ವರ್ಷ ಆದುಪ್ಪುಂಡು ಆ ಸಮಯಡು ವೈಕುಂಠದ ಆಲ ಇಜ್ಜಾಂಡು ಓ ಕಳೆದು ಪೋಂಡೋ ಐನು ದಿವ್ಯ ದೃಷ್ಟಿದು ತೂವಡಾಪುಂಡು ಏಪ ಮಸ್ತ್ ಭಕ್ತಿ ಮಲ್ತೊಂದು ಒರಾನೆ ಭಕ್ತಿ ಮಾಯವಾದ ಬಿಡ್ಕೊಂಡು ಒರಾನೆ ಭಕ್ತಿಮಯ ಆದ ಬಿಡ್ಕೊಂಡು ಅಪಗ ಸಾಕ್ಷಾತ್ಕಾರ ಅಂಡ 5 ಮುಕ್ತಿ ದಿಕ್ಕುಜಿ. ಮುಕ್ತಿ ಜೀವನ್ ಮುಕ್ತಿದ ಮಾರ್ಗ ಭಕ್ತಿರ್ದು ಮಸ್ತ್ ಭಿನ್ನವಾದುಂಡು. ಭಾರತಡು ಎತೊಂಚಿ ಮಂದಿರಲುಂಡು. ಶಿವಲಿಂಗನು ದೀಪೇರು ಮಲ್ಲಲಿಂಗನು ದೀಪೇರು ಎಲ್ಲೆಲ್ಲ ದೀಪೇರು ಇತ್ತೆ ಇಂದುವಂತ ಜೋಕ್ಲೆಗು ತೆರಿದುಂಡು. ಎಂಚ ಆತ್ಮ ಉಂಡೋ ಅವೇ ರೀತಿ ಪರಂಪಿತ ಪರಮಾತ್ಮಲ್ಲೇರು ಮಾತರ್ನ ಗಾತ್ರಲ ಒಂಜೆ ಆದುಂಡು. ಬಾಬಂತು ಜೋಕುಲು ಆತ್ಮ ಮಾತರ್ಲ ಸಹೋದರ ಆದಲು. ಈ ಸಹೋದರ ಆತನ ಈ ಶರೀರೋಡು ಪಾತ್ರನ ಅಭಿನಯ ಮಲ್ಪೆರೆ ಬರ್ಪೇರು. ಇದು ತೆರಿವಿನಂಚಿನ ಪಾತ್ರರಾದಂಡು. ಇದು ಭಕ್ತಿ ಮಾರ್ಗದ ದಂತಕಥೆಗಳತ್ತು. ಜ್ಞಾನ ಮಾರ್ಗದ ಪಾತ್ರನು ಕೇವಲ ಒರಿ ಬಾಬನೆ ತೆರಿಪುವರು. ಸುರುಸುರುಕು ತೆರಿಪೋನಾರು ಬೇಹದ್ದದ ಬಾಬಾ ನಿರಾಕರಣೆ ಆದುಲ್ಲೇರು. ಅರೇನು ಪೂರ್ಣ ರೀತಿರ್ದು ಏರ್ಲ ತೆರಿಯುಣಿಸಿರು ಆರ ಸರ್ವ ವ್ಯಾಪ್ಯಾದುಲ್ಲೇರು ಬಂದು ಪನ್ಪೇರು ಆಂಡಿದು ಸರಿಯತ್ತು. ಬಾಬನ ಲೆಪ್ಪೇರು ಮಸ್ತ್ ಪ್ರೀತಿರ್ದು ಲೆಪ್ಪೇರು ಬಾಬಾ ಈರು ಬತ್ತರಡೆಂಕುಲು ಈರೆಗೆ ಬಲಿಹಾರಿ ಅಪ್ಪ ಈರೆ ಎನ್ನಾರು ಎಂಕ ಬೇತೆ ಏರ್ಲ ಇಜ್ಜಿ ಬಂದ ಬೊಕ್ಕ ಅವಶ್ಯವಾದ ಅರಣ್ಯ ನೆನಪು ಮಾಡ್ಕೊಡಾಪು ಆರೆ ಸ್ವಯಂ ಪನ್ಪೇರು ಹೇ ಜೋಕ್ಲೆ ಬಂದು ಬಾಬಾ ಆತ್ಮದೊಟ್ಟಿಗೆನೆ ಪಾತಿರುವಿರು. ಇಂದಕ್ಕೆ ಆತ್ಮಿಕ ಜ್ಞಾನ ಬಂದು ಪನೋಡಾಪುಂಡು ಗಾಯನೆಲ ಉಂಡು ಆತ್ಮಲು ಬೊಕ್ಕ ಪರಮಾತ್ಮೆ ಮಸ್ತ್ ಕಾಳ ಕಳೆದು ಹೋತಿರು ಇಂದು ಲೆಕ್ಕೊನು ತೆರಿಪೋಡಾಪುಂಡು ಮಸ್ತ್ ಕಾಳೋದು ನಿಕ್ಲ ಆತ್ಮಲು ಕಳೆ ಬಂದರು ಕೂಡ ನಿಕುಲೆ
ಈ ಸಮಯಡೆ ಬಾಬನ ಕೈತಲ್ ಕೂಡ ತಮ್ಮ ರಾಜಯೋಗವನ್ನು ಕಲ್ಪೆರವೈದರು. ಈ ಶಿಕ್ಷಕರು ಸೇವಕಾದುಲ್ಲಿರು, ಶಿಕ್ಷಕರು ಏಪಲ ವಿಧೇಯ ಸೇವಕಾದುಪ್ಪೇರು. ಮುಲ್ಪ ಬಾಬಲ ಸಹ ಪನ್ಪೇರು ಯಾನ ಮಾತ ಜೋಕುಲ ಸೇವಕಾದುಲ್ಲೆ ನಿಕ್ಲು ಏತೊಂಚಿ ಗೌರವರ್ತುಲಿಪ್ಪರು. ಹೇ ಪತಿತ ಪಾವನ ಬತ್ತು ದೆಂಕ್ಲೆನು ಪಾವನ ಮಲ್ಪು ಮಹಾತೆರ್ಲ ಭಕ್ತಿನಿಯರಾದುಲ್ಲೇರು. ಹೇ ಭಗವಂತ ಬಲೆ ಎಂಕ್ಲೆನು ಕೂಡ ಪಾವನಾದ ಮಲ್ಪಲೆ ಬಂದಲು ಪನ್ಪೇರು. ಸ್ವರ್ಗಗೂ ಪಾವನ ಪಂದುಲ ನರಕಗೂ ಪತಿತ ಪ್ರಪಂಚ ಪಂದುಲ ಪನ್ನೊಡಾಪನು. ಇಂದು ಮಹಾತಲ ತೆರಿವು ನಂಚಿನ ಪಾತೆರಾತುಂಡು ಕಾಲೇಜು ಅತ್ತನ ಈಶ್ವರ್ಯ ವಿಶ್ವವಿದ್ಯಾಲಯ ಅವತುಂಡು. ಮನುಷ್ಯರೆಡ್ದು ದೇವತೆ ಅಪನವು ಇಂದು ಗುರಿತೇಯವಾದುಂಡು. ಎಂಕುಲು ಈ ರೀತಿ ಅವಡು ಬಂದು ಜೋಕುಲು ನಿಶ್ಚಯ ಮಲ್ತೊಂದಿರು. ಏರೆಗು ನಿಶ್ಚಯ ನೆಪ್ಪುಜೋ ಅಕುಲು ಶಾಲೆಡು ಕುಲ್ಲುವರೆ ಗುರಿ ಧ್ಯೇಯ ಅಂತೂ ಬುದ್ಧಿಡುಂಡು. ಎಂಕುಲು ಬ್ಯಾರಿಸ್ಟರ್ ಅತ್ತನ ಡಾಕ್ಟರ್ ಆಪ ಬಂದು ಆಯ್ನಿರ್ದವರ ಓದು ಇರತ್ತೆ. ನಿಶ್ಚಯನ ಹೆಜ್ಜೆ ಬಂದಿತ್ತನ್ನ ಅಕುಲು ಬರ್ಪಣನೆ ಇಚ್ಚಿ. ಎಂಗ್ಲು ಮನುಷ್ಯರೆಡ್ದು ದೇವತೆ ನರರ್ದು ನಾರಾಯಣಪ್ಪ ಬಂದು ನಿಖಲಿಗೆ ನಿಶ್ಚಯ ಉಂಟು. ಇದು ಸತ್ಯಸತ್ಯವೈನ ಸತ್ಯ ನರರ್ದು ನಾರಾಯಣಪ್ಪನ ಕಥೆಯಾದು. ವಾಸ್ತವಡು ಇಂದು ವಿದ್ಯೆಯಾದುಂಡು. ಅಂಡ ಐದಕ್ಕೆ ಕಥೆ ಬಂದು ದಯಗು ಪನ್ಪೇರು. ದಯ ಪಂಡ 5,000 ವರ್ಷದ ಸುರುಕ್ಲ ಸಹ ಕೇಂದರು ಅವು ಕಳೆದು ಹೋತನು. ಕಳೆದು ಪೋಯ್ನಕ್ಕೆ ಕಥೆ ಬಂದು ಪನ್ನುಡಾಪನಿಂದು ನರದು ನಾರಾಯಣಪ್ಪನ ಶಿಕ್ಷಣವಾದುಂಡು. ಜೋಕ್ಲೆ ಹೃದಯರ್ದು ತೆರಿವನ್ನೋದು. ಹೊಸ ಪ್ರಪಂಚಡು ದೇವತೆಲು ಪರತ್ ಪ್ರಪಂಚಡು ಮನುಷ್ಯರು ಪೇರು. ದೇವತೆಲಡ ವಾ ಗುಣ ಉಂಡೋ ಅವು ಮನುಷ್ಯರಡಿಚ್ಚಿ. ಆಯ್ನಿರ್ದವರ ಅಕ್ಲಿಗೆ ದೇವತೆಲು ಬಂದೆ ಪನ್ನೊಡಾಪನು. ಮನುಷ್ಯರು ದೇವತೆಲ್ನ ಎದುರು ಪೋದು ನಮನ ಮಲ್ಪೇರು. ನಿಕುಲು ಸರ್ವಗುಣ ಸಂಪನ್ನ ಆದುಲ್ಲರು ಬೊಕ್ಕ ಅಕ್ಲಿಗೆ ಅಕುಲು ನೇಚರ್ ಪಾಪಿಲು ಆದುಲ್ಲ ಪಂದು ಪನೊಂದು. ಮನುಷ್ಯರೇ ಪನ್ಪೆರು ದೇವತೆಲು ಸತ್ಯೋಗುಟ್ಟಿತ್ತೆರು ಕಲಿಯುಗುಟ್ಟುಪ್ಪೆರ ಸಾಧ್ಯ ಇಜ್ಜೆ ಅಂಡ ಇತ್ತೆತ್ತೆ ಮಾತೆಲ್ಲ ಶ್ರೀ ಪಂದು ಪನೊಂದು. ಶ್ರೀ ಪಂಡ ಶ್ರೇಷ್ಠ ಭಗವಂತೇನೆ ಸರ್ವ ಶ್ರೇಷ್ಠ ಅದು ಮಲ್ಪೆರ ಸಾಧ್ಯ. ಶ್ರೇಷ್ಠ ದೇವತೆಲು ಸತ್ಯೋಗುಟ್ಟಿತ್ತೆರು ಈ ಸಮಯಡು ವಾ ಮನುಷ್ಯರ್ಲ ಶ್ರೇಷ್ಠರಿಜ್ಜೇರು. ನಿಕ್ಲು ಜೋಕುಲಿತ್ತೆ ಬೇಹದ್ದದ ಸನ್ಯಾಸ ಮಲ್ಪರು ನಿಕ್ಲೆ ತೆರಿದು ಈ ಪರತು ಪ್ರಪಂಚದ ಸಮಾಪ್ತಿಯ ಒಂದೊಂದು ಆಯ್ನಿರ್ದವರ ಇಂದು ಮಾತೆರ್ದಲ ವೈರಾಗ್ಯ ಉಂಟು. ಅಕುಲಂತೂ ಹಠಯೋಗಿ ಸನ್ಯಾಸಿ ಆದುಲ್ಲೇರು. ಇಲ್ಲಿ ಮಟನು ಬುರ್ದು ಪಿದರ್ಬೋದು ಕೂಡ ಬತ್ತದು ಮಹಾಲ್ದು ಕುಲ್ಲುವೆರು. ಇಜ್ಜೆ ಬಂದಿತ್ತನ್ನ ಕುಟೀರೊಳಗೆ ಒಬ್ಬು ಖರ್ಚು ಆಪುಜಿ ಏಕಾಂತಗಾದು ಕುಟೀರೊಡು ಕುಲ್ಲೋಡಾಪುಂಡು ಹೊರತು ಮಹಾತ್ಲುಡತ್ತು ಬಾಬಾಗಾದಲ ಈ ಕುಟೀರ ಮಲ್ತದಂಡು. ಕುಟೀರೊಡು ಮಾತಸ್ಕೊಂಡು ಇತ್ತೆ ನಿಕುಲು ಜೋಕುಲು ಪುರುಷಾರ್ಥ ಮಲ್ತದು ಮನುಷ್ಯರದ್ದು ದೇವತೆ ಅವಡಾಪುಂಡು. ನಿಕ್ಲೆ ತೆರಿತಿಂಡು ಡ್ರಾಮುಡು ಎಂಚಿನ ಮಾತ ಕಳೆದುಕೊಂಡು ಅವು ಕೂಡ ತಪ್ಪಂದೆ ಪುನರಾವರ್ತನೆ ಆಪುಂಡು. ಆಯ್ನಿರ್ದವರ ಏರಿಗಳ ಸಹ ಭಕ್ತಿನ ಬುಡ್ಲೆ ಬಂದು ಸಲಹೆ ಕೊರಬಲ್ಲಿ. ಏಪ ಜ್ಞಾನ ಬುದ್ಧಿಡು ಬತ್ತು ಬಿಡ್ಕೊಂಡು ಎಂಗ್ಲು ಆತ್ಮ ಆದುಲ್ಲ ಎಂಕ್ಲಿತ್ತ ಬೇಹದ್ದದ ಬಾಪಡ್ದು ಆಸ್ತಿನ ಪಡೆಯುಡಾಪುಂಡು ಪಂದು ಬೇಹದ್ದದ ಬಾಬನ ಯಥಾರ್ಥ ಪರಿಚಯ ಆಪುಂಡು ಅವಾಗ ಹದ್ದದ ಪಾತ್ರಲು ಸಮಾಪ್ತಿ ಆಪುಂಡು. ಬಾಬಾ ತೆರಿಪೇರು ಗೃಹಸ್ಥ ಹೊರಡಿತದ್ದು ಕೇವಲ ಬುದ್ಧಿಯೋಗನು ಬಾಬನೊಟ್ಟಿಗೆ ದೇವುಡಾಪುಂಡು. ಶರೀರ ನಿರ್ವಹಣೆಗಾದ ಕರ್ಮನು ಮಲ್ಪೊಡಾಪುಂಡು. ಎಂಚ ಭಕ್ತಿ ಕೆಲವೆರು ಮಸ್ತ್ ನೌಧಾ ಭಕ್ತಿ ಮಲ್ಪೇರು. ನಿಯಮರ್ದು ಪ್ರತಿನಿತ್ಯಲ ಪೋದು ದರ್ಶನ ಮಲ್ಪೇರು. ದೇಹಧಾರಣ ಕೈತಲು ಪೋಯರು ಪೋಪನ ಮಾತಲ ದೈಹಿಕ ಯಾತ್ರೆ ಆದುಂಡು. ಭಕ್ತಿ ಮಾರ್ಗೋಡಿಯ ತೊಂಜಿ ತಿರುಗೋಡಾಪುಂಡು. ಮುಲ್ಪ ಅವು ದಾದೆಲ್ಲ ಮಲ್ಪಲೆಕ್ಕೆಜ್ಜಿ ನಿಕ್ಲು ಬರ್ಪರ್ ಬಂದಲ ಸಹ ತೆರಿಪದು ಕೊರ್ರೆಗಾದೆ ಮುಲ್ಪ ಕುಲ್ಲ ಒಡಾಪುಂಡು. ಬಾಕಿ ನೆನಪುಗಾದ ಒವ್ವೆ ಒಂಜಿ ಜಾಗುಡು ಕುಲ್ದು ಗುಡುಗುಲೆಕ್ಕೆಜ್ಜಿ. ಭಕ್ತಿ ಮಾರ್ಗೋಡು ಎರಾಂಡಲ ಕೃಷ್ಣನ ಭಕ್ತಾದಿತ್ಯರಡಕಲು ನಡತೊಂದು ತಿರುಗೊಂದು ಕೃಷ್ಣನ ನೆನಪು ಮಲ್ಪರೆ ಸಾಧ್ಯ ಇಜ್ಜಿ ಬಂದತ್ತು. ಆಯ್ನಿರ್ದವರ ಏರು ವಿದ್ಯಾವಂತ ಮನುಷ್ಯರುಪ್ಪಿರೋ ಅಕುಲು ಪನ್ಪಿರು ಕೃಷ್ಣನ ಚಿತ್ರನು ಇಲ್ಲಲ್ಲ ದಿವಂದಿರು. ಆಯ್ದವರ ಕೂಡ ನಿಕುಲು ಮಂದಿರೊಳಗೆ ದ್ಯಾಗಿ ಹೋಗರು. ಕೃಷ್ಣನ ಚಿತ್ರದ ಪೂಜೆಯಲ್ಲ ನಿಕುಲು ಒಲ್ ಪಾಂಡಲ ಮಲ್ಪೊಲಿ ಎಡ್ಡೆವು. ಚಿತ್ರನು ದಿಯೋಡ್ಚಿ
ಅಂಡ ನೆನಪು ಮಲ್ತೊಂದೊಪ್ಪುಲೆ ವಸ್ತುನು ಒಂಜಿ ಸಾರಿ ತೀಯರಡ ಅವು ನೆನಪುಪ್ಪುಂಡು ನಿಗಲೆಗ್ಲ ಸಹ ಐನೇ ಪನ್ಪೇರು ಶಿವ ಬಾಬನ್ ನಿಗಲು ಇಲ್ಲಲು ಕುಲ್ದಿತ್ತ ಲೆಕ್ಕನ ನೆನಪು ಮಲ್ಪರ ಸಾಧ್ಯ ಇಜ್ಜೆ ಇಂದು ಅಂತೂ ಪೊಸ ಪಾತೆರಾದನು ಶಿವ ಬಾಬನ್ ಏರ್ಲ ತೆರಿಯೊಂದಿಜೇರು ನಾಮರೂಪ ದೇಶ ಕಾಲವನ್ನು ತೆರಿಯೊಂದಿಜೇರು ಸರ್ವ ಯಾಪೆ ಬಂದ ಪಂಡದ್ದು ಬಿಡ್ಪೇರು ಆತ್ಮಗು ಪರಮಾತ್ಮ ಬಂದ ಪನರಾಪುಜಿ ಆತ್ಮಗು ಬಾಬನ ನೆನಪು ಬರ್ಪುನಾಂಡ ಬಾಬನ ತೆರಿಯೊಂದಿಜೇರುಂಡಲ 7 ದಿನದ ಕಾಲ ತೆರಿಪೋಡಾಪ ಬಾಬಾ ಜ್ಞಾನ ಸಾಗರತ್ತೆ ಏತೊಂಜಿ ಸಮಯ ಹಿಡಿದು ಕೇಣೊಂದು ಬೈದೇರು ದೇಪಂಡ ಜ್ಞಾನ ಉಂಡತ್ತೆ ನಿಗ್ಲೆ ತೆರಿದಿನ ಮನುಷ್ಯರದ ದೇವತೆ ಆಪನ ಜ್ಞಾನ ನಿಗ್ಲೆ ತಿಕ್ಕೊಂಡು ಬೊಕ್ಕ ಬಾಬಾ ತೆರಿಪೇರು ಯಾನೆ ನಿಗ್ಲೆಗೆ ಹೊಸ ಹೊಸ ಗುಹ್ಯ ಪಾತ್ರವನ್ನು ತೆರಿಪವೆ ನಿಗ್ಲೆ ಮುರುಳಿ ತಿಕ್ಕಿಜಿ ಬಂದಿತ್ತನ ನಿಗ್ಲೆಗೆ ತುಂಜಿ ಚದಪಡಿಸುವರು ಪಂಡ ಒದ್ದಾಡದುಪ್ಪ ಬಾಬಾ ತೆರಿಪೇರು ನಿಗ್ಲು ಅಪ್ಪ ಬಾಬಾ ಅಂತೂ ನಿಗ್ಲು ನೆನಪು ಮಲ್ಪೊಲಿ ಪಂಡ ನಿಕ್ಲು ಬಾಬನಂತೂ ನೆನಪು ಮಲ್ಪೊಲಿ ಮುರುಳಿನ ಓದುವರು ಆಂಡಲ ಮರತು ಬೋಪರು ಸುರುಸುರುಕಿಂದ ನೆನಪು ಮಲ್ಪೊಡಾಪುಂಡು ಯಾನ ಆತ್ಮ ಆದುಲ್ಲೆ ಮಸ್ತಿಯಲ್ಲೇ ಬಿಂದು ಆದುಲ್ಲೆ ಆತ್ಮನು ತೀರ್ನುಡಾಪುಂಡು ಮುಕಲ್ನ ಆತ್ಮ ಬತ್ತದು ನಾನು ಎರಡ ಪ್ರವೇಶ ಮಲ್ತನು ಬಂದು ಪನ್ಪೇರು ಎಂಕ್ಲು ಆತ್ಮಲು ಜನ್ಮವನ್ನು ಪಡೆಯೊಂದಿತ್ತೆ ಪತಿತ ಅಪವಿತ್ರಾದುಲ್ಲೆ ಸುರುಕು ನಿಕಲು ಪವಿತ್ರ ಗೃಹಸ್ಥ ಧರ್ಮದಕ್ಲಾದಿತ್ತರು ಲಕ್ಷ್ಮೀನಾರಾಯಣರು 2 ಜನಲ ಪವಿತ್ರಾದಿತ್ತರು 5 ಬೊಕ್ಕ 2 ಜನಲ ಅಪವಿತ್ರಯರು ಕೂಡ 2 ಜನಲ ಪವಿತ್ರ ಆದಿರು 5 ಅಪವಿತ್ರ ಇರದ ಪವಿತ್ರರೇ ಆಯಿರತ್ತೆ 10 ಪವಿತ್ರ ಜನ್ಮವನ್ನು ಪಡೆಯಿರಿ ಬಾಬಾ ತೆರಿಪೇರು ಎಂಚ ನಿಕಲು ಪವಿತ್ರ ಆದುಲ್ಲರು ಕೂಡ ವಾಮ ಮಾರ್ಗಡು ಪೋಪನ ಕಾರಣ ಅಪವಿತ್ರ ಆದುಲ್ಲರು ಪೂಜಾರಿಲೆಗ ಅಪವಿತ್ರರು ಪೂಜ್ಯರಿಗೆ ಪವಿತ್ರರು ಬಂದು ಪನ್ಪೇರು ಇಡೀ ವಿಶ್ವದ ಇತಿಹಾಸ ಭೂಗೋಳ ನಿಖಲ್ನ ಬುದ್ಧಿಡುಂಡು ಏರಿಯರು ರಾಜ್ಯ ಮಂತೊಂದಿತ್ತರು ಅಕ್ಲೆಗೆ ಎಂಚ ರಾಜ್ಯ ದಿಕ್ಕನ್ನು ಪನ್ಪೇರು ನಿಖಲು ತೆರಿಯೊಂದರು ಬೇತೇರ್ಲ ತೆರಿಯೊಂದಿಚೇರು ನಿಖಲ್ನ ಕೈತಲ್ಲ ಸುರುಕು ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಇಜ್ಜನು ಪಂಡ ನಾಸ್ತಿಕ ದುಲ್ಲರು ತೆರಿಯೊಂದಿಜ್ಜನು ನಾಸ್ತಿಕ ಅಪನೇರ್ದವರ ಏತೊಂಜಿ ದುಃಖಿಯಾದ ಬುಡ್ಕರು ನಿಕ್ಲಿತ ದೇವತೆಯರೇ ಇಡಿಗೆ ಬೈದರು ಅಲ್ಪ ಏತೊಂಜಿ ಸುಖಪ್ಪು ದೈವಿ ಗುಣಕುಣಲ ಮುಲ್ಪ ಧಾರಣೆ ಮಲ್ಪಡ ಪ್ರಜಾಪಿತ ಬ್ರಹ್ಮನ ಸಂತಾನಿಯರು ಸಹೋದರ ಸಹೋದರಿಯಾದುಲ್ಲಿರತ್ತೆ 5 ಕುದೃಷ್ಟಿ ಉಪ್ಪೆರವೆಲ್ಲಿ ಇಂದೆಟ್ಟೆ ಪರಿಶ್ರಮ ಉಂಡು ಕಣ್ಣುಲು ಮಸ್ತ್ ಮೋಸಗಾರಾದುಂಡು ಮಾತ ಅಂಗೊರ್ದುಲ ಈ ಕಣ್ಣುಲೆ ಮೋಸಗಾರಾದುಂಡು ಅರ್ಧಕಲ್ಪ ನಿರ್ವಿಕಾರಿ ಅರ್ಧಕಲ್ಪ ವಿಕಾರಿ ಆದುಪ್ಪೇರು ಸತ್ಯಗೊಟ್ಟು ವಿಕಾರಿ ಆದುಪ್ಪುಜೇರು ಕಣ್ಣುಲು ವಿಕಾರಿ ಅನಗ ಅಸುರರು ಬಂದು ಲೆತ್ತೊಂದರು ಸ್ವಯಂ ಬಾಬನೆ ತೆರಿಪೇರು ಯಾನು ಪತಿತ ಪ್ರಪಂಚಡು ಬರ್ಪೆ ಏರು ಪತಿತ ಆದುಲ್ಲಿರು ಅಕುಲೆ ಪಾವನ ಮೊಕಲು ಅಕ್ಲೇನು ಭಗವಂತೆ ಬಂದು ಲೆತೊನೀರು ಬಂದು ಮನುಷ್ಯರು ಪನ್ಪೇರು ವೃಕ್ಷದ ಚಿತ್ರೋಡು ತೂಲೆ ಒರಾನೆ ತಮೋ ಪ್ರಧಾನ ಪ್ರಪಂಚದ ಅಂತಿಮಡೋ ಒಂದುದರು ಕೂಡ ಅಕುಲೆ ತಪಸ್ಸು ಮಂತೊಂದುಲ್ಲಿರು ಸತ್ಯೋಗುರ್ದು ಲಕ್ಷ್ಮೀನಾರಾಯಣರ ರಾಜ್ಯದ ಈ ಲಕ್ಷ್ಮೀನಾರಾಯಣದ ಸಂವತ್ಸರ ಶುರು ಹಾಕೊಂಡು 5 ಬಾಬಾ ತೆರಿಪೇರು ಲಕ್ಷ್ಮೀನಾರಾಯಣರನ್ನ ರಾಜ್ಯಡು ತೊಜ್ಬರು ಬಂದಿತ್ತಂಡ ಬರೆಲೆ ಮೊಕಲ್ನ ಸಾರತ್ತ 205 ವರ್ಷದ ಬೊಕ್ಕ ತ್ರೈತಯುಗ ಬರ್ಪುಂಡು ಶಾಸ್ತ್ರಡು ಲಕ್ಷಾಂತರ ವರ್ಷಲು ಬಂದು ಬರೆದು ಬಿಡ್ತಿರು ರಾತ್ರಿ ಪಗಲಿದ ಅಂತಾರಂಡತ್ತೆ ಬ್ರಹ್ಮಣ ರಾತ್ರಿ ಬ್ರಹ್ಮಣ ಅರ್ಧ ಕಲ್ಪ ಬ್ರಹ್ಮಣ ದಿನ ಅರ್ಧ ಕಲ್ಪ ಈ ಪಾತೆರನು ಬಾಬನೆ ತೆರಿಪವರು ಕೂಡ ಬಾಬಾ ಪನ್ಪೇರು ಮಧುರ ಜೋಕ್ಲೆ ನಿಕ್ಲಿನ ಆತ್ಮ ಅಂದ ತೆರಿಲೇ ಬಾಬನು ನೆನಪು ಮಲ್ಪಲೆ ಅರೆ ನೆನಪು ಮಲ್ತೊಂದು ನಿಕ್ಲು ಪಾವನಾರು ಬಿಡ್ಪಾರು ಅಂತಿಮ ಗತಿ ಸೋಗತ್ ಅಂತಮತಿ ಸೋಗತಿ ಹಾಕೊಂಡು ಮುಲ್ಪನೆ ಕುಳ್ದು ಬುಡ್ಲೆ ಬಂದು ಪನ್ಪುಜಿರು ಸೇವಾಧಾರಿ ಜೋಕ್ಲಿನ ಮುಲ್ಪ ಕುಲ್ಲವನು ಚಿರು ಸೇವಾ ಕೇಂದ್ರ ಮ್ಯೂಸಿಯಂ ಇಂಚಿನ ದೆತ್ತೊಂದಿಪ್ಪೇರು ಏತೊಂಜಿ ಜನಕ್ಕೂ ನಿಮಂತ್ರಣ ಪತ್ರಲು ಕೊಟ್ವೇರು ಬತ್ತದು ಜನ್ಮ ಸಿದ್ಧ ಅಧಿಕಾರವೈನ ವಿಶ್ವದ ರಾಜ್ಯ ಭಾಗ್ಯನು ತೆರೆಯೊಂದೆ ನಿಕ್ಲು ಬಾಬನ ಜೋಕ್ಲಾದುಲ್ಲರು ಬಾಬಾ ಸ್ವರ್ಗದ ರಚಯಿತ 5 ನಿಕಲಿಗಳ ಸ್ವರ್ಗದ ಆಸ್ತಿಪ್ಪು ಬಾಬಾ ತೆರಿಪೇರು ಯಾನು ಒಂಜೇ ಸಾರಿ ಸ್ವರ್ಗ ಸ್ಥಾಪನೆ ಮಲ್ಪೆರ ಬರ್ಪೆ ಒಂಜೇ ಪ್ರಪಂಚ ಅದೊಂದು ಇಂದೆತ್ತ ಚಕ್ರ ತಿರುಗೋದುಪ್ಪು ಮನುಷ್ಯರನ್ನ ಏತೊಂಜಿ ಮತಾಂತರಳುಂಡು ಇದಕ್ಕೆ ಅದ್ವೈತ ಮತ ಬಂದು ಪನೋಡಾಪು ವೃಕ್ಷ ಏತು ಮಲ್ಲ ಅದೊಂದು ಏತೊಂಜಿ ರೆಂಬೆ ಕೊಂಬೆಲು ಪರಡದನು ಏತೊಂಜಿ ಧರ್ಮಲು ಪರಡದನು ಸುರುಕಂತ ಒಂಜಿ ಮತ ಒಂಜಿ ರಾಜ್ಯ ಇತ್ತನು ಇಡೀ ವಿಶ್ವಡು ಮಕ್ಕಳ ರಾಜ್ಯ ಇತ್ತನು ಇದು ಸಹ ಇತ್ತ ನಿಗ್ಲಿಗೆ ಅರ್ಥ ಆದುಂಡು ಎಂಕುಲೆ ಇಡೀ ವಿಶ್ವದ ಮಾಲೀಕ ಆದುಂಡು
584 ಜನ್ಮನು ಭೋಗಿಸದು ಕಂಗಾಲಾದುಲ್ಲ ಇತ್ತೆನಿಗಳು ಕಾಲದ ಮಿತ್ತಿ ಜಯ ಪಡೆಪರು ಸತ್ಯಗೊಟ್ಟು ಅಕಾಲ ಮೃತ್ಯು ಬಂದಲ ಆಪುಜಿ ಮುಲ್ಪಂತು ತುಲೆ ಕುಲ್ದಿತ್ತಿಲೆ ಕನೆ ಅಕಾಲ ಮೃತ್ಯು ಆದುಪ್ಪುನು 4 ಕಡೆ ಸಾವಿಯ ಸಾವು ಅಲ್ಪ ಈ ರೀತಿ ಆಪುಜಿ ದೀರ್ಘಾಯಸುಪ್ಪುಂಡು ಭಾರತೋಡು ಸುಖ ಶಾಂತಿ ಪವಿತ್ರತೆ 105 ವರ್ಷಲು ಆಯಸ್ಸಿತ್ತಂಡು ಇತ್ತೆ ತೂಲೆ ಆಯಸ್ಸು ಎತ್ತುಪ್ಪುನು ಈಶ್ವರೇ ನಿಖಲೆಗೆ ಯೋಗನು ಕಲ್ಪಯಿರು ಐನದವರ ನಿಖಲೆಗೆ ಯೋಗೇಶ್ವರ ಬಂದು ಪನ್ಪಿರು ಅಲ್ಪ ಈ ರೀತಿ ಪನ್ಪುಜೇರು ಈ ಸಮಯಡು ನಿಖಲು ಯೋಗೇಶ್ವರ ಆದುಲ್ಲರು ನಿಖಲೆಗೆ ಈಶ್ವರ ರಾಜಯೋಗನು ಕಲ್ಪಂದುಲ್ಲೇರು 5 ಬಕ್ಕ ರಾಜ ರಾಜೇಶ್ವರಿ ಅವಡಾಪುಂಡು ನಿಖಲಿತ್ಯರು ಜ್ಞಾನ ಜನ ಐಶ್ವರ್ಯ ಆದುಲ್ಲರು 5 ಬಕ್ಕ ರಾಜರನ ರಾಜೇಶ್ವರನ ಪಣ್ಣ ರಾಜರೆಗಳ ರಾಜರಾಪರು ಎಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದ ದಿಕ್ಕಿನ ಚೌಕನ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬರ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿದ ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸರ್ವಂಜಿ ದೃಷ್ಟಿ ನಿರ್ವಿಕಾರಿಯಾದ ಮಲ್ತೊನ್ನಂಚಿನ ಪರಿಶ್ರಮ ಮಲ್ಪಡಾಕೊಂಡು ಬುದ್ಧಿ ಸದಾ ಉಪ್ಪಡು ಎಂಕುಲು ಪ್ರಜಾಪಿತ ಬ್ರಹ್ಮನ ಜೋಕುಲು ಸಹೋದರ ಸಹೋದರಿಯಾದುಲ್ಲ ವಿಕಾರಿ ದೃಷ್ಟಿಯಿಂದ ಸಾಧಿಸಿ ರಡ್ ಶರೀರ ನಿರ್ವಹಣಾರ್ಥವಾದ ಕರ್ಮ ಮಲ್ತೊಂದು ಬುದ್ಧಿಯೋಗನು ಓರಿ ಬಾಬನೊಟ್ಟಿಗೆ ಜೋಡಣೆ ಮಲ್ಪಡಾಪನು ಹದ್ದದ ಮಾತ ಪಾತ್ರನು ಬುರ್ದು ಬೇಹದ್ದದ ಬಾಬನು ನೆನಪು ಮಲ್ಪಡಾಪನು ಬೇಹದ್ದದ ಸನ್ಯಾಸಿ ಅವಡಾಪನು ವರದಾನ ಬಾಬಾ ಶಬ್ದದ ಸ್ಮೃತಿರದ ಕಾರಣ ನಿವಾರಣೆದ ಪರಿವರ್ತನೆ ಮಲ್ಪನಂಚಿನ ಸದಾ ಅಚಲ ಅಡೌಲ ಭಾವ ಒವ್ವೆ ಪರಿಸ್ಥಿతులు ಅವು ಭಲೆ ಏರುಪೇರದನೆ ಆದುಪ್ಪಡು ಅಂಡ ಬಾಬಾ ಪಂದ ಪಂಡರು ಬೊಕ ಅಚಲಾಯರು ಏಪ ಪರಿಸ್ಥಿತಿದ ಚಿಂತೆಡು ಪಿದರ್ದು ಪೋಪರೊಂದಿತ್ತಂಡ ಕಷ್ಟದ ಅನುಭವನು ಒಂಜು ವೇಳೆ ಕಾರಣಕ್ಕೆ ಬದಲಾವದ ನಿವಾರಣೆಡು ಪಿದರ್ದು ಪೋಪರ ಪಂದಿತ್ತಂಡ ಕಾರಣನೇ ನಿವಾರಣೆಯಾದ ಬುಡಡು ದೇಪಂಡ ಮಾಸ್ಟರ್ ಸರ್ವಶಕ್ತಿವಂತ ಬ್ರಾಹ್ಮಣರನ್ನ ಎದುರು ಪರಿಸ್ಥಿತಿಲು ಪಿಚಿಂದ ಸಮಾನಲಾಗ್ತು ಕೇವಲ ಎಂಚಿನಾಂಡು ದಯಗಾಂಡು ಇಂದೇನು ಯೋಚನೆ ಮಲ್ಪನ ಬದಲು ಎಂಚಿನಾಂಡು ಐಟು ಕಲ್ಯಾಣ ಅಡಗದುಂಡು ಸೇವೆ ಸಮಾವೇಶ ಆದುಂಡು ಭಲೆ ರೂಪಲ ಸಂದರ್ಭದ್ದಾದುಂಡು ಅಂಡ ಸೇವೆ ಸಮಾವೇಶ ಆದುಂಡು ಈ ರೂಪರ್ದು ತೂಪರೊಂದಿತ್ತಂಡ ಸದಾ ಅಚಲ ಅಡೋಲಾದು ಶ್ಲೋಕನ ಓರಿ ಬಾಬನ ಪ್ರಭೋಡು ಪುನಕಲು ಹೂವೆ ಆತ್ಮನ ಪ್ರಭೋಡು ಬರ ಸಾಧ್ಯಚ್ಚಿ ಅವ್ಯಕ್ತ ಸೂಚನೆ ಇದು ಸಂಪನ್ನ ತನ್ನ ಕರ್ಮಾತೀತ ಆಪನಿಟ್ಟು ತತ್ಪರಾಲೆ ಕರ್ಮಾತೀತ ಸ್ಥಿತಿನ ಪ್ರಾಪ್ತಿ ಮಲ್ತೊಂಡ್ರೆ ಸದಾ ಸಾಕ್ಷಿಯಾದ ಕಾರ್ಯ ಮಲ್ಪಿ ಸಾಕ್ಷಿ ಪಂಡ ಸದಾ ಭಿನ್ನ ಅಂಚನೆ ಪ್ರಿಯ ಸ್ಥಿತಿ ರೀತಿದ ಕರ್ಮ ಮಲ್ಪನಂಚಿನ ಅಲೌಕಿಕ ಆತ್ಮ ಆದುಲ್ಲೆ ಅಲೌಕಿಕ ಅನುಭೂತಿ ಮಲ್ಪನಂಚಿನ ಅಲೌಕಿಕ ಜೀವನ ಶ್ರೇಷ್ಠ ಜೀವನ ಎತ್ತಿನ ಆತ್ಮ ಆದುಲ್ಲೆ ಈ ನಶೆಯೊಪ್ಪಡು ಕರ್ಮ ಮಲ್ತೊಂದು ಇಂದು ಅಭ್ಯಾಸವನ್ನು ಜಾಸ್ತಿ ಮಲ್ತೊಂದು ಪುಲೆ ಅಪಾಗ ಕರ್ಮಾತೀತ ಸ್ಥಿತಿ ಪ್ರಾಪ್ತಿ ಮಲ್ತೊಂದು ಓಂ ಶಾಂತಿ.